ಸೊ ಇನಿ ಮಸ್ತ್ ಖುಷಿತ ವಿಚಾರ ದಾದ ಪಂಡ ನಮ್ಮ ಲೈಫ್ ಆಫ್ ತುಳುವಾಸ್ದ ಸಬ್ಸ್ಕ್ರೈಬರ್ ನಕ್ಲೆ ನಮಕ್ ಪೊಳಲಿಡ್ ತಿಕ್ಕೇರು. ಅಂಚ ನಿಕ್ಲೆನ್ ನಿಕ್ಲೆಗ್ ಯಾನ್ ಅಕ್ಲೆನ್ ತೋಚ್ಪಾವೆ. ಫಸ್ಟ್ ನಕ್ಲೆ ಲೆಪ್ಪ ಮಾತವಲೆ. ಬಲೆ. ಬಲೆ, ಮಾತೆಲ್ಲ ಹಾಯ್ ಬನ್ನಿ. ಸೊ ಎಂಕ್ಲೆಗ್ ಬಾರಿ ಖುಷಿ ದಾದ ಪಂಡ ಈ ತಿಲೆ ಚಾನಲ್ ಗುರುತಿ ಗುರುತಿಸಾದು ಇಂಚೆ ಎಂಕ್ಲೆಲ್ಲ ಐಡೆಂಟಿಫೈ ಮನ್ಪೆರತ್ತ ಪಂದ್ ಮಸ್ತ್ ಖುಷಿ. ಅಂಚನೆ ನಾನೊಂಜಿ ವಿಚಾರ ದಾದ ಪನೊಡು ಪಂದಾಂಡ, ಮೊಕಲೆಲ್ಲ ಯೂಟ್ಯೂಬ್ ಮೂಜಿ ಯೂಟ್ಯೂಬ್ ಚಾನಲ್ ಉಂಡು. ಒಂಜಿ ಬಾಕ್ಸ್ ಆಫ್ ಫಿಲ್ಮ್ಸ್ ಬೊಕ್ಕ ಮಯೂರಿ ಫಿಲ್ಮ್ಸ್, ಅಂಚನೆ ಕಿಟ್ಟ ಪುಟ್ಟ ಪ್ರೊಡಕ್ಷನ್ ಪನ್ಪುನ ಮೂಜಿ ಯೂಟ್ಯೂಬ್ ಚಾನಲ್ ಉಂಡು. ಸೊ ಮಾತೆರ್ಲ ಏರ್ ಸಬ್ಸ್ಕ್ರೈಬ್ ಆತಿಜರ ಪೂದು ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಅಕ್ಲೆಗ್ ಸಪೋರ್ಟ್ ಮನ್ಪುಲೆ ಪನೊಂದು. ಎಂಕ್ಲೆಗ್ ಮಸ್ತ್ ಖುಷಿ ದಾಯೆ ಪಂಡ ಎಕ್ಸ್ಪ್ರೆಸ್ ಮನ್ಪೆರೆ ಆಪುಜಿ. ದಾಯೆ ಪಂಡ ಸಡನ್ ಆದ್ ಮೊಕ್ಲು ತಿಕ್ಕಿನತೆ. ಅಂಚ ಎಂಕ್ಲೆಗ್ಲ ಅವರ ಶಾಕ್ ಆಂಡ್ ಸಡನ್ ತಿಕ್ಕಿನಾಗ, ಸಬ್ಸ್ಕ್ರೈಬರ್ಸ್ ಬಂದಾಗ. ಸೊ ನಿಕ್ಲೆಗ್ ಪನ್ಲೆ. ಮಸ್ತ್ ಖುಷಿ ಆಂಡ್. ಅವು ಒಂಜಿ ಸಬ್ಸ್ಕ್ರೈಬರ್ ಮೀಟ್ ಆಪಿನ ಪಂಡ ಮಸ್ತ್ ಖುಷಿ ಆಂಡ್. ಅಭಿಯನ್ನ ಅಡೆಗೆ ಪಂಡೇರು, ನಮ್ಮ ಲೈಫ್ ಆಫ್ ತುಳುವಾಸ್ದ ಯೂಟ್ಯೂಬ್ ಚಾನಲ್ದಾರ್ ಉಲ್ಲೇರು, ಮೂಲು ಉಲ್ಲೇರು, ಪೊಳಲಿ ಬೈಜೆ ಪಂಡೆ. ಅಂಚ ಎಂಕ್ ಮಸ್ತ್ ಎಕ್ಸೈಟ್ ಇತ್ತೆ ಮೀಟ್ ಆವಡ ಅಂದು. ಮೀಟ್ ಆಯ ಫೈನಲಿ. ಒನ್ಸ್ ಅಗೇನ್ thanks ಅಕ್ಕ. ಅಂಚನೆ ಮಾತೆರ್ಲ ಮಕ್ಳಿಗೆ ಸಪೋರ್ಟ್ ಮನ್ಪುಲೆ ಪನೊಂದು. ಮಾತೆರ್ಲ ಅಪ್ಪ ಮಾತೆರ್ಲ ಎಂಕ್ಲ ಫುಲ್ ಟೀಮೇ ತಿಕ್ಕೇರು. ನಮಸ್ಕಾರ ಮಾತೆರಿಗಲ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರಿಗಲ ಸ್ವಾಗತ. ಇನಿತ ಒಂಜಿ ಕ್ಯೂಟ್ ವಿಡಿಯೋ, ಅಂಚನೆ ಸ್ಪೆಷಲ್ ವಿಡಿಯೋ. ದಾಯೆ ಪಂಡ ಇನಿತ ವ್ಲಾಗ್ ಎಂಕ್ಲು ಇಲ್ಲಿ ಜೋಕ್ಲೆಗ್ ಡೆಡಿಕೇಟ್ ಮಂತೊಂದುಲ್ಲ. ಇನಿ ಎಂಕ್ಲ ಈ ವ್ಲಾಗ್ಡ್ ಮ್ಯಾಗಿ ಮಂತೊಂದುಲ್ಲ. ಅವು ಏರೆಗೋಸ್ಕರ ಪಂಡ ಜೋಕ್ಲೆಗೋಸ್ಕರ. ಮಲ್ಲಕ್ಲೆಗ್ಲ ಆಪುಂಡು ಅಂಡ ಮಲ್ಲಕ್ಲೆಗ್ ಆಲ್ರೆಡಿ ಗೊತ್ತಿಪ್ಪುಂಡತ್ತೆ. ಅಂಡಂದು ಸ್ಕೂಲ್ ಪೋಪುನ ಜೋಕ್ಲೆ ಮಾತ ಮಂತೊಂದುಲ್ಲ. ದಾಯ ಪಂಡ ಅಂಗನವಾಡಿಗ್ಲ ಆಪುಂಡು. ದಾಯ ಪಂಡ ಮುರನಿ ಅನ್ ಮ್ಯಾಗಿ ಪತ್ತೊಂದು ಬರೊಂದಿತ್ತೆ ಎಂಕಲ್ನ ಪೊಳಲಿಡ್. ಅಪಗ ಒಂತೆ ಪುರಲ್ದ ಜೋಕುಲು ಅಲ್ಪ ಕುಲೊಂದಿತ್ತೆರ್. ಅಕಲ್ ಎನ್ನಲ್ಲೆತ್ತೆರ್, ಅಕ್ಕ ನೆಕ್ಸ್ಟ್ ವಿಡಿಯೋಡು ಮ್ಯಾಗಿದ ವ್ಲಾಗ್ ಮನ್ಪುಲೆಂದು. ಸೊ ಹಿಂಗೆ ಮಸ್ತ್ ಖುಷಿ ಆಂಡ್. ದಾಯ ಪಂಡ ನಮ್ಮ ಚಾನಲ್ ಅನ್ನು ಎಲ್ಲಿಯ ಜೋಕ್ಲೆರ್ದು ಮಲ್ಲಕ್ಲು ಮುಟ್ಟಲ ತೂಪೆರ್. ಐಕೋಸ್ಕರ ಅಕ್ಲ್ ಪನ್ನೆಕ್ಕೋಸ್ಕರ ಇನಿ ಈ ವ್ಲಾಗ್ ಅಕ್ಲೆಗ್ ಎಂಕ್ಲು ಡೆಡಿಕೇಟ್ ಮಂತೊಂದುಲ್ಲ ಪನೊಂದು ಇನಿದ ಮ್ಯಾಗಿದ ಸಿಂಪಲ್ ವ್ಲಾಗ್ ನಿನ್ನಿ ಸ್ಟಾರ್ಟ್ ಮಂತೊಂದುಲ್ಲ. ಎಂಕಲೆ ಮುಜೆ ಜನ ಇಪ್ಪುನಿ. ಅಂಚ ಅದು ನಿಕ್ಲೆಗ್ ತೂದು ದಾದ ಅನ್ಪೊಡು, ಸಪೋರ್ಟ್ ಮನ್ಪುಲೆ. ತೂದು ಪುಲಿ ಪುಲಿ. ಸಪೋರ್ಟ್ ಮನ್ಪುಲೆ ಪನೊಂದು ಇನಿದ ವ್ಲಾಗ್ ಎಂಕ್ಲೆ ರಪ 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 ಸ್ಟಾರ್ಟ್ ಮಂತೊಂದುಲ್ಲ. ರಪ ರಪ ಮುಗಿತೊಂದಿಲ್ಲ. ಇತ್ತ ಫಸ್ಟ್ಗ್ ನಮ್ಮ ಎಣ್ಣೆ ಪಾಡೋಡು. ತುಲೆ ಎಣ್ಣೆ ಬೆಚ್ಚ ಒಂದು ಬತ್ತುಂಡು. ಲೈಟ್ಡ್ ಚುಚೂರಲೆ ಗುಳ್ಳೆ ಬರೊಂದುಂಡು. ಎಣ್ಣೆ ಬೆಚ್ಚ ಲೆಕ್ಕನೆ ನಮ್ಮ ಮೂರು ದೀತಿನ ಅಂಚಿನ ಮೂಜಿ ಟೊಮೆಟೊ ಅಂಚಿನ ಐನ್ ಕಾಯಿ ಮುಂಚಿನ ನೆಕ್ ಪಾಡೋಡು. ಪಾಡ್ಜಿಂಡಲ ಆಪುಂಡು, ಅಕ್ಲ್ನ ನೆಟ್ಟಿಜ್ಜಾತ ಪಾಡ್ನ ಉಂದು. ಅಂಚ ಎಂಕ್ಲು ನಮ್ಮ ಶೋಕು ಒಂಜಿ ಪೊರ್ಲು ತೋಜಾರ ಅತ್ತಂಡ ಟೇಸ್ಟ್ಗೆ ಒಂಜಿ ಪಾಡುವ. ಪಾಡು. ಇದೊಂದು ಸರಿ ಫ್ರೈ ಆವಡು. ನಮ್ಮ ಪಾಡಿನಂಚಿನ ಟೊಮೆಟೊಲ ಕಾಯಿ ಮುಂಚಿಲ ಫ್ರೈ ಆವೊಂದು ಬತ್ತಂಡು. ನನ್ನತ್ತೆ ಕೊದ್ದಿಯ ದಿನ ಒಂತೆ ಏತ್ ಅರ್ಧ ಲೀಟರ್ದ ನೀರನ್ನು ನಮ್ಮ ನೆಕ್ ಪಾಡೋಡು ಬೆಚ್ಚ ಮಲ್ದಿನ ನೀರನ್ನು. ಇನ್ನದಂದೆ ಕೈ ಕುಂಬ. ಒಂದು ಕೈ ಕುಂಬರುಂಡು. ಆತು ಬೋಡ. ಇತ್ತೆ ಒಂದು ಸಾರಿ ಕೊದ್ಯೋಡು. ನೆನಿತ್ತೆ ಎಂಕುಲು ಇಂಚ ಬೆಚ್ಚ ನೀರು ಪಾಡ್ದು ಎಣ್ಣೆ ಪೂರ ಪಾಡ್ದು ಟ್ರೈ ಮಲ್ತಂದು ಪಂತಿನ ಜೋಕುಲು ಅಂಡ ಜೋಕುಲು ಮುಂದೆ ಟ್ರೈ ಮಲ್ಪೊಚ್ಚು ಮಾರಾಯರೆ. ಬೊಕ್ಕ ಮಾತ ಲೈಫ್ ಆಫ್ ತುಳು ಅಕುಲು ಪಂದು ಕೊಡ್ತೇರು ಬಂದು ಎಂಗ್ಲೆಲ್ಲ ನಾಡೊಂದು ಬರುವೇರು ಮಾತಿರ್ಲ ಅಕಲ್ನ ಇಲ್ಲದಕುಲು. ಐಕ್ ನಿಕ್ಲೆಗ ಇಷ್ಟ ಅತ್ತಂಡ ನಿಕಲ ಅಮ್ಮನ ಅಕಲ್ಡ ಪಂದು ಮಲ್ಪಾಲೆ. ನಿಕುಲು ದಯ ಮಲ್ತದ ನನಗೆ ಗ್ಯಾಸನ್ ಪೂರ ಆನ್ ಮಲ್ತದು ಇತ್ತಿನ ಎಣ್ಣೆ ಪೂರ ಪಾಡ್ದು ಮಲ್ಪೊಚ್ಚಿ ದುಂಬೆ ಪನೊಂದುಲ್ಲ ಎಂಕ್ಲೇನ್ ದೂರ ಅಕಲ್ನ ಇಲ್ಲದಕುಲೆ ದುಂಬೆ ಪನ್ಪುನು ಅಂದ್ ಬೊಕ್ಕ ಅಲ್ಲ ಎಂಬೆ ಪೂರ ತಿರ್ಗೊಂದೆಪ್ಪು ಮೆನೆ ಮೆನೆ ಬೆರಿ ಬತ್ತ ಹಾಕಿರ್ ಬೊಕ್ಕ. ಐಕೆ ನಿಕ್ಲೆಗ್ ಇಷ್ಟ ಅತ್ತನ ಜೋಕುಲು ಪೋದು ಸರ್ತ ಪೋದು ಅಮ್ಮನ ಅಕಲ್ಡ ಪಲ್ಲೆ. ಎಂಕ್ಲೆಗೋಸ್ಕರ ಮಲ್ದಿನಿಗೆ ಐಕ್ ಇಂದೇನು ತೂದು ಮಲ್ಪಲೆ ತೂದು ಮಲ್ಪುನಿಂಜ ಮ್ಯಾಗಿ ಇತ್ತಿನ ಇಲ್ಲೇ ಜೋಕ್ಲೆಗ್ಲ ಗೊತ್ತುಂಡು. ಜೋಕ್ಲೆಗೋಸ್ಕರ ಸ್ಪೆಷಲ್ ವಿಡಿಯೋ. ಜೋಕ್ಲೆಗ್ಲ ಒಂಜಿ ರೆಸ್ಪೆಕ್ಟ್ ಕೊಡ್ದು ಎಂಕ್ಲ ಒಂಜಿ ಎಲ್ಲಿಯ ವಿಡಿಯೋ ಮಲ್ತೀನಿ. ಬಾರಿ ಖುಷಿ ಅಂಡ ಐಕು ಲೆತ್ತದ್ದು ಪಂದು ಎಂಕ್ಲೆಗ್ ಮ್ಯಾಗಿ ಮನ್ಪಲೆ. ಬೊಕ್ಕ ನಮ್ಮೆಟೊರಿ ಬಾಟ್ ಪುಟ್ಟೆ ಪಂದುಲ್ಲೆತೆ ಆಯ್ಕ್ ಬಾರಿ ಅಭ್ಯಾಸ ಉಂಡು. ಏರ್ಲೆಜ್ಜಿಂಡ ಇಲ್ಲಡ ಆಯ್ನೆ ಗ್ಯಾಸ್ ಬತ್ತಾದು ಮ್ಯಾಗಿ ಉಂಡು ಆಯನ ಬುಡ್ಜಿ ಉಂಡು ಕೆಲ ಉಂಡು. ನೆಕ್ಸ್ಟ್ ಆಯ್ ಮಲ್ಲ ಕುಕ್ ಆಪುನ ಚಾನ್ಸಸ್ ಉಂಡು. ಆಮ್ಲೆಟ್ ಪೂರ ಆಯ್ನೆ ಮಲ್ಪುಂಡು ಇಲ್ಲಲ್ ಇಲ್ಲಲ್ ನೆರ್ಪೇರೆ ಆಯ್ ಬರೋರು ಅಂಚೆ ಆಯ್ನೆ ಮಲ್ತೊಂದುಲೆ. ಆಯ್ ಮಲ್ತಿ ಅಂದ್ ನಿಕುಲ್ ಮಲ್ಪರೆ ಪೋಚಿ ಆಯ್ ಟ್ಯಾಲೆಂಟೆಡ್ ಜನ ಆಯ್ ಹುಷಾರ್ಲಲ್ಲಿ ಅಂಚ ನಿಕುಲ್ ಟ್ರೈ ಮಲ್ಪರೆ ಪೋಚಿ. ಅಂಚೆ ಇನಿ ಸದ್ಯಗೆ ಏರ್ ಲೆಜ್ಜರ್ ದೇಪಂಡ ಒರಿ ಮಿಸ್ಟರ್ ಲೋಕು ನಮ್ಮ ಮ್ಯಾಚ್ ಪೋತೆ ಅಂಚನೆ ಕಿಶಾನ್ ಇಲ್ಲಲ್ ಜೈದೆ ಅಂಚೆ ಧನುವರಿ ತಿಕೊಂದೆ ಎಂಕ್ ಬರ್ಪುಲೆ ಕಜ್ಜಿ ಸೋ ಮಸ್ತ್ ಮಲ್ಲ. ಸೆಲ್ಫಿ ವಿಡಿಯೋ ಮನ್ಪುಗ ಪನ್ನ. ಒಂಚೂರು ಕ್ರಿಟಿಕಲ್ ಕಂಡೀಷನ್ ಶೋ ಬರ್ರೆ ಬುಜಿ. ಲಾಟೆ ಬಿಡ್ಪುನಿ. ನಿಕ್ಲ ಆಯ್ನತ್ ಶೇರ್ ಮಲ್ತೊಂದು ಪುಲೆ ದಾಯಪಂಡ ಎಂಕ್ಲ 19,000 ಕೈ ತಲಾಂಡ ಆಯ್ನತ್ ಬೇಗತ್ತ ಏ ನಿಕ್ಲ ಕರೀತಿಜ ಈ ಓಲು ಉಪ್ಪಮೆ ಮಾರಿ 10,000 700 ಮುಟ್ಟಾಂಡು ಸಬ್ಸ್ಕ್ರೈಬರ್ ನನ್ನ ಒಂಜಿ ಬೇಗ ಆಯ್ನತ್ ಬೇಗ ದುಂಬು ದುಂಬು ಕೊನಪಿನ ಜವಾಬ್ದಾರಿ ನಿಕ್ಲೆಗಿತ್ತಿನ. ಇತ್ತೆ ನೀರು ಕೊದ್ಯೊಂದು ಬತ್ತಂಡು. ಇತ್ತೆ ನಮ್ಮ 5 ಪ್ಯಾಕೆಟ್ ಮ್ಯಾಗಿ ತಂದ ಇಂದೇನು ಇತ್ತೆ ಕೊದ್ಯುನ ನೀರು ಪಾಡೋಡು. ನೀರು ತೂದುದೆ ತೊಲ್ನೆ ನಿಕ್ಲೆ ಗೊತ್ತಿಪ್ಪುಲ ತೇತು ಬೋಡುಂದು ಕೊರ್ಗೆ. ನೀರು ಕಮ್ಮಿದಲಕ ತೋಜುಂಡು ಅಂಡ ಅವಿತ್ತ ನೈಸ್ ಅನಗ ಯಾವ ನೀರು ನೈಸ್ ಆತು ಬೊದುಲ್ನಾಗ. ಬೊದುಲ್ನಾಗ. ಏ ನೈಸ್ ಆನಗ್ಗೆ. ಎಂಕ್ಲ ಮಾತೆರ್ನಲ ಫೇವ್ರೇಟ್ ರೆಸಿಪಿ. ಎಂಕ್ ಇಷ್ಟ ನಿಚ್ ನಿಕ್ ಈಯೆ ಕಂತೀನಿ ಮ್ಯಾಗಿ. ಎಂಕ್ ಇಷ್ಟ ಅತ್ತೆ ಎಂಕ್ ಇಷ್ಟ ಹೆಚ್ಚು. ಬೊಕ ತಿನ್ಪೆ ಶೋಕು ಕ್ಲೋನ್ ನೇನೆ ಇಂಚ ಗಿದುರು ಒಂದು ಬರ್ಪುಂಡು ಬೊಕ್ಕ ಅಂದ ಗೊತ್ತಾನ. ಮೇಲೆ ಮೇಲೆ ಬಡ್ಕೋಣ ಕೈ ನೀನಡಗೊರ ನಂಚನೆ ಬುಡ್ಪವನ್ ಕುಲೊಂದು. ತೋರ ಒಂದು ಆಡು ಗಿದುರಡ ಗಿದುರಡ ಮ್ಯಾಗಿ. ಇತ್ತ ಮ್ಯಾಗಿ ಚೂರು ಬೇಯೊಂದು ಬನ್ನಾಗ ನಮ್ಮ ಮ್ಯಾಗಿದ ಮಸಾಲನೊಂದಕ್ಕೆ ಪಾಡೋಡು. ಮಾಡೋದಲ್ಲ ಉಂಟು ಅಂದ್ರೆ ಒಂದು ಒಂಚೂರು ಈತ ಮಸಾಲ ನಾನು ಅಂತ ದೀತೆ ಒಬ್ಬ ದಾಯನ್ ದೀತೆ ಅಂತ ನಿಕ್ಲಿಗೆ ಬೊಕ್ಕ ಪನ್ಪೆ. ಸೊ ಇತ್ತ ನನ್ನ ಕಲಡಾಗ ಮಂಜಲ್ ಮಂಜಲ್ ಬತ್ತಂ ದಾದಾ ಮ್ಯಾಗಿ. ತೋಜನಿಗು ಮಂಜಲ್. ಇತ್ತೆ ಮ್ಯಾಗಿ ರೆಡಿ ಆತಲು ಇಡೆ ತುಲೆ ಇಂದೆಕ್ ಇತ್ತೆ ಬೋಡಂಡ ನಿಕ್ಲ ಎಗ್ ಪಾಡ್ಲೆ ಅಂಚಾದ ಅವೆನ್ ಎಗ್ ಪಾಡುನೆನ್ನ ನಿಕ್ಲೆಗ್ ಎಂಕಲ್ ತೋಷ್ಪಾವ. ಸೊ ಇಂದು ರೆಡಿ ಆಂಡ್ ಇತ್ತೆ ಎಂಕಲ್ ಗ್ಯಾಸ್ ಆಫ್ ಮನ್ಪ ತುಲೆ ಮ್ಯಾಗಿ ಬೆಚ್ಚ ಬೆಚ್ಚ ಮ್ಯಾಗಿ. ವಾವ್. ಲಾಟ್ ಲಾಟ್ ಅವೆ ಲಾಟ್ ಐಟ್ ಮಲ್ಲ ದಾಲ ಬೇಲೆ ನೇಜಿ ದಯಪಂಡ ಪೂರ ಮಸಾಲೆ ಪೂರ ಅದೇ ಬಾತ್ ಇತ್ತುಂಡು. ಟೊಮೆಟೊ ಅದು ಮೂರು ದಿನ ಇರಲಿ. ಸೊ ಇತ್ತೆ ಗ್ಯಾಸ್ ಆಫ್ ಮನ್ಪುಗ. ಗ್ಯಾಸ್ ಆಫ್ ಮಲ್ತದ ನಂದಾದ ಬೇಲೆ ಪಂಡ ನಾಲ್ ತೆತ್ತಿನ ಫ್ರೈ ಮಲ್ಪೆರುಂಡು. ಆ ಫ್ರೈ ಮಲ್ತದ ತೆತ್ತಿನೆಕ್ ಪಾಡುಂಡ ನಮ್ಮ ಮ್ಯಾಗಿ, ಜೋಕ್ಲೆಗೋಸ್ಕರ ಮಲ್ದಿನ ಮ್ಯಾಗಿ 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 ರೆಡಿ. ಸೊ ತೆತ್ತಿ ಮನ್ ತೆತ್ತಿ ಮಲ್ಪುನಿ ಎಂಚಿನ ತೆತ್ತಿ ದೀಪಿನೇ. ತೆತ್ತಿ ಎಂಚ ಮನ್ಪುನು ಎಂಕುಲು ಕಷ್ಟವ. ಇತ್ತೆ ದಾದ ಪಂಡ ಚೂರು ಎಣ್ಣೆ ಪಾಡ್ದು ನಾಲ್ ತೆತ್ತಿನ ಫ್ರೈ ಮಲ್ಪೆರಂಡು ನಮ್ಮ ಮ್ಯಾಗಿ ಪಾಡ್ರೆ. ಐಕ್ ಚೂರು ಅಂದ ಅತ್ತಂದು ಎಣ್ಣೆ ಚೂರು. ನನ್ನ ನಾಳು ತೆತ್ತಿ. ಕೋರಿದ ತೆತ್ತಿ. ಕೋರಿದ ಏತು ಕ್ಯೂಟ್ ಉಂಡು. ನಾಲ್ ಪೆರಡದ ತೆತ್ತಿನ ಪಾಡುನು. ಇತ್ತೆ ನಾಲ್ ತೆತ್ತಿನಂದೆಕ್ ಮೆಲ್ಲ ಪಾಡ್ಗ ಪೋಡಿಗ ಬೇ ಬೋ ಬೋ ಬೋ. ಅದಾದ ಗೊತ್ತ ನಾನು ನಮಗೆ ಮಲ್ಲ ಮಲ್ಲ ತೆತ್ತಿ ತಿಕ್ಕೊಡು ಪೀಸ್ ಅದಕ್ಕೋಸ್ಕರ ಅಂತ. ಏ ದಾನು ಉಪ್ಪು ಕಾಣ ಕೊಂಡೆ. ಓಲ್ ಅಡಿ ಪತ್ತವಲ್ಯ. ಅಡಿ ಪತ್ತುಜಿ ಮಾರೆ. ನಾಟಕ ತಪ್ಪು ನೇತುಲೆ. ಎಂಕಲ ಮಂಜಲ್ದ ಇಲ್ಲ ನೆಟ್ಟು ಮಂಜಲ್ ಉಪ್ಪುನವೇ. ಒಂತೆ ಪಾರ್ಗ ಮಂಜಲ್. ಚುಮಣಿ ಚುಮಣಿ ಆಯ್ತ ಪದಾರ್. ಚೂರು ಪುರಲ್ ಪೋಯರ ತಕ್ಕ. ಇತ್ತೆ ಎಕಡೊಂತ ಮ್ಯಾಗಿದ ಮಸಾಲ ದೀದಿತ್ತೆ ಅವೇನೊಂತ ಪಾಡ್ಗ. ಇತ್ತೆ ನಮ್ಮ ಎಕಡೆ ಮಂದಿನ ಮ್ಯಾಗಿಗೆ ಬಿರ್ಕುಗೈನ್. ಕಡ್ದ ಮ್ಯಾಗಿಗೆ ನಮ್ಮ ಮತ್ತೆ ಬಿರ್ಕುನು. ಕತ್ತಲೆ ಆಂಡ್ ಸೊ ಎಂಕುಲು ಲೈಟ್ ಪಾಡ್ಯ. ಚೂರು ಲೇಟ್ ಆಂಡ್ ಲಾಗ್ ಸ್ಟಾರ್ಟ್ ಆನಾಗ, ಅಂಚಾತ್ ಚೂರು ಕತ್ತಲೆ ಆಂಡ್. ಸೊ ಇತ್ತೈನ ಇನ್ಯಾನ್ ಕೊಡು ಕಲ್ಲಡವನತ್ತು ಅಂಚ ಮೊರೆ ಪೋಡು. ಒಂಜೆ ಮಾರೆ ಕಲಡವನ್ ಮುರೆ. ಅಂಚ ಅದು ಜೋಕ್ಲಿಗೋಸ್ಕರ ಅಂಚನೆ ಮಲ್ಲಕ್ಲಿಗೋಸ್ಕರ ಮಲ್ತಿನ ಮ್ಯಾಗಿದ ರೆಸಿಪಿದ ಬ್ಲಾಗ್ ಇದೀಗ ಮುಗಿತೊಂದುಲ್ಲ. ಅಂಚ ಅದು ಮ್ಯಾಗಿ ಮಾತ ಶೋಕ್ ಬೈದುಂಡು ಎಂಕಲ್. ಇತ್ತ ನಿಕ್ಲದ್ರ ತಿನ್ಪ. ಏರ್ಲ ಬೇಜಾರು ಮಲ್ಪೊಚ್ಚಿ, ಕತ್ತಲೆ ಆತಿನ ಚೂರು ನಾಯ್ಸ್ ಬರೋದುಂಡು ವೀಡಿಯೋಡು. ಅಂಚ ಅದು ಮಸ್ತ್ ಕತ್ತಲೆ ಒಂದು ಬತ್ತುಂಡು. ಎಂಕಲ್ ಇಡೇನೆ ಬ್ಲಾಗ್ ಎಂಡ್ ಮನ್ಪ. ಬೊಕ್ಕ ತಿನ್ಕತ ನಮ್ಮ. ಬೊಕ್ಕೊಂಜಿ ವಿಷಯ ಪನರ್ ಇತ್ತುಂಡು. ನಿಕ್ಲೆಗ್ ಎಂಕಲ್ನ ಟೀಮ್ ದಕ್ಲ್ನ ಬಗ್ಗೆ ದಾದಾಂಡಲ ಒಂಜಿ ಕ್ವೆಶನ್ಸ್ ಮಾತ ಕೇನೊಡುದಿತ್ತುಂಡ ನಿಕ್ಲೆ ಯೂಟ್ಯೂಬ್ ಕಮೆಂಟ್ಸ್ ಪಾಡ್ಲೆ. ಏರ್ನ ಬಗ್ಗೆ ಅವು ನಮ್ಮ ಟೀಮ್ ದಕ್ಲ್ನ ಬಗ್ಗೆ ಏರ್ನ ಬಗ್ಗೆ ಎಲ್ಲ ನಿಕ್ಲೆಗ್ ಒಂಜಿ ದಾಲ ಕ್ಯೂರಿಯಾಸಿಟಿ ಇತ್ತಿನ ವಿಷಯ ನಿಕ್ಲೆ ಕೇನೊಡುದಿತ್ತುಂಡ ಅವಿನ್ ಯೂಟ್ಯೂಬ್ ಕಮೆಂಟ್ಸ್ ಪಾಡ್ಲೆ. ನಮ್ಮ ಕ್ವೆಶನ್ ಆ್ಯಂಡ್ ಆನ್ಸರ್ ಪನ್ಪುನ ಒಂಜಿ ವ್ಲಾಗ್ನೆ ಸಪ್ರೇಟ್ ಅದು ನಿಕ್ಲೆ ಮನ್ಪ. ರಡು ಮುಜಿ ಕ್ವೆಶನ್ ಇತ್ತುಂಡ ಅಪ್ಪುಜಿ. ನಮ್ಮ ಏರ್ ಸಬ್ಸ್ಕ್ರೈಬರ್ಸ್ ಉಲ್ಲೆರ ಅಕ್ಲ್ ಮಾತ ನಿಕ್ಲೆಗ್ ದಾದ ನಿಕ್ಲೆಗ್ ದಲ ಎಂಕ್ಲ ಬಗ್ಗೆ ಕೇನೊಡುಂದಿತ್ತುಂಡ ಅಲ್ಪ ಕ್ವೆಶನ್ಸ್ ಪಾಡ್ಲೆ, ಎಂಕ್ ಲೈಕ್ ಆನ್ಸರ್ ಮನ್ಪ. ಸೊ ಒಂಜಿ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದಿಪ್ಪುಂಡು ಪನೊಂದು ಇನಿತ ವ್ಲಾಗ್ ಎಂಕ್ಲೆಡೆ ಮುಗಿತೊಂದುಲ್ಲ. ನಿಕ್ಲೆಗ್ ಇನಿತ ವ್ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಅಂಚೆನೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ. ಬೊಕ ನಿಕ್ಲ ಫ್ಯಾಮಿಲಿ ಆರ್ ಫ್ರೆಂಡ್ಸ್ನ ಅಕ್ಲೆಗ್ ಶೇರ್ ಮನ್ಪುಲೆ ಪನೊಂದು ಇಡೆ ಇನಿತ ಬ್ಲಾಗ್ ಎಂಕಲ್ ಮುಗಿತೊಂದುಲ್ಲ. ಅಂಚನೆ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪುನ ಪೇಜ್ ಉಂಡು, ಮಾತೆರ್ಲ ಫಾಲೋ ಮನ್ಪುಲೆ ಪನೊಂದು ಮಾತೆರೆಗ್ಲಾ ಬಾಯ್ ಬಾಯ್.